ಇರ್ತಿಗ ಕೊಕ್ಕ ದರ್ದಿ ಇಂಚ ಇಪ್ಪುಂಡು. ಸೊ ಉಂದೆನ್ ತಿನ್ರ ಆಪುಂಡು ತುಲಿ ಉಂದುಂಡತಿ ಉಂದೆನ್ ತಿನ್ನರ ಆಪುಂಡು. So hello guys, welcome back to the new vlog. So ಇತ್ತೆಂಜಿ ಬಾರಿ ಎಲ್ಲೆ ಲಾಗ್ ಮಲ್ತೊಂದುಲ್ಲ. ಎಲ್ಲೆ ಪಂಡ ದಾಲತ್ತೊಂದು ಪೊಕ್ಕಡಿ ಪಂಡ ಇನ್ನ ಮಲ್ಪದೆಲ್ಲ ಕಂಡನಿ ಇದೇ ಪಂಡ ರಿತಿಗೆ ಹುಷಾರಿಜ್ಜಿ, ರಾಹುಲ್ ಅಲ್ಲಿ ಗೊತ್ತಿಜ್ಜಿ, ಯಾನ್ ಯಾನ್ಲ ಬಿಸಿ ಇತ್ತೀನಿ ಪಂಡ ಯಾನ್ ಚೂರು ಪಿದೈ ಪೋದಿತ್ತೆ. ಸೊ ಅಂಚ ಎಂಕ್ಲೆ ನೀ ನಮಗೆ ಲಾಗ್ ಮಲ್ಪರ್ನೆ ಆತುಜಿ. ಸೊ ಇನಿ ನಮ್ಮ ದಾಲ ಲಾಗ್ ಮಲ್ದುಜ. ಅಂಚ ಇತ್ತೆ ಬೈಯಡಿತ್ತೆ ಗಂಟೆ ದಂಡೆ ರಿತಿಗೆ ಆಜಿ ಮುಟ ಅಣ್ಣ. 6:20. ಸೊ ಈ ಪೊರ್ತುಗು ನಮ್ಮ ಇತ್ತೆ ತೋಟ ತಿರ್ಗಾರ ಅಂದ್ ಬೈದ. ಸೊ ಬತ್ತು ನಮ್ಮ ತೋಟ ತಿರ್ಗಾರ ಆಗ್ತದೆ. ದಾಲ ಲಾಗ್ ಮಲ್ಪುಗನ ಒಂಜಿ ಪ್ಲ್ಯಾನ್ ಮಲ್ಪರ ಅಂದ್ ಬತ್ತೀನಿ ಎಲ್ಲ ರೀತಿಗ್ಲ ಎರಡು ಜನ ಸೇರೊಂದು. ಬಟ್ ದಾಲ ಲಾಗ್ ಪ್ಲ್ಯಾನ್ ತಿಕ್ಕೊಂದು ಇಜ್ಜಿತ್ತೆ. ಅಂಚ ಆಪಿನ ಆಪುನೊಂದು ಒಂತೆ ತೋಟ ತಿರುಗಿದು ಬರ್ಕಂದು ಪಿದಾಡ್ದ. ಸೊ ತೂಲಿ ನಮ್ಮನ್ನ ತೋಟ ಮಾತ ಬಾರಿ ಪೊರ್ಲು ನೆಡ್ದು ಪರಾತ್ ಚಾನಲ್ಡ್ ಪಾಡ್ದಿತ್ತೆ. ಸೊ ಐಟ್ ಆತ್ ವ್ಯೂಸ್ ಪೋತಿಜಿ. ಸೊ ನೆಟ್ ಪಾಡ್ದು ತೂಕ ನೆಟ್ ಎಂಚ ವ್ಯೂಸ್ ಪೋಪುಂಡು. ಇತ್ತೊಂತೆ ತಿರ್ಗ ಬಲಿ ಬಕ ರೀತಿಗೆ ಏನ ಜ್ವರನ ತುಲೆ ಗಾಯ್ಸ್, ರಿತಿಗೆ ಜ್ವರ. ಹಾ ಅಂದ ನೀರ್ದ ಎಫೆಕ್ಟ್. ನೀ ಕ್ವಾರ್ಟರ್ ಪಡ್ತಾರೆ ಒಂಜಿ ರಡ್ಡ್ ಸರಿ ಆತು ಲಾಯ್ಕ್ ಆತು. ನೋವಿಗೆ ತಕ್ಷಣ ಪರಿಹಾರ ಅವಿನ ಓಲ್ಡ್ ಮಾಂಕ್ ಬೊಕ್ಕ ಓಸಿ ಉಂಟುಂಡು ಗುವೆಲ್. ಅಬ್ಬೋ, ಎತ್ತ ಒಂಜಿ ಲೋಟೆ ನೀರು ಪರಣ ಮಾರೆ. ಐತಿ ಆಮೆ ಪೋಯಿನತವು. ಅಂದ. ಒಂದು ಅಲ್ಪ ಲೈಫ್ ಉಂಟು ಸೀದಾ. ಅತೊಂದು ನಂಬಿದ ನೀರ್ದಕ ಅತೊಂದು. ಬಾ ಕೊಮೇಲ್ದು ಹೋತನು ಮಾರೆ. ಚಾನ್ ಮನ್ಪುಚೇರಂದು. ನೆತ್ತ ಒಂಜಿ ಲೋಟೆ ನೀರು ಪಂಡ. ಅಂದಿಯ. ಬೊಕ್ಕ ನರಮನೆ ಬೇತಿ ನೀರೇ ಬರ್ರಾವ ಅಂತ. ಗ್ಯಾರಂಟಿ ಒಂದು. ಅಂತ ತಿರ್ಗ ನೆಟ ನೆಟ ಲಾಯ್ಕ್ ಲಾಯ್ಕ್ ಉಂಡದ. ಸೊ ಗೈಸ್, ತುಲಿ ತೋಟ ತಿರ್ಗೊಂದು ತಿರ್ಗಿ ಇಂಚಿ ಬತ್ತನವ. ನೆಟ ನಿಗ್ಲೆ ವ್ಯೂ ಲಾಗ್ತದೆ. ತೋಟದ ನಡು ಉಂಟು ಪೂರ ಕಂಗ್ ನಡ್ದಿತ್ತೀರಿ ಸುತ್ತಲ. ನೆಟ ಎಷ್ಟು ಕಂಗ್ ಇಪ್ಪು ನಮ್ಮನಲ್ಪ. ತೋಲಿ ಗೈಸ್, ಲಾಯ್ಕ್ ಉಂಡು. ಬಟ್ ಈ ಸಲ ದಾದಾತನ ಪಂಡ ಬರ್ಸ ಬರಂದೆ ಅಲಕ್ಕ ಪೂರ ಪೊತು ಪೋತುನು ಮಾರೆ. ಈ ಕತ್ತಲೆ ಆಪುನು ಮಾರೆ, ಪೋಪುನು, ಕತ್ತಲೆ ಆಪುನು ಪೋಪುನು. ಈ ಸಲ ಬರ್ಸ ಕೈ ಕೊರ್ಪು ನಾನು. ಸನ್ಸೆಟ್ ಆಪುನ. ಮುಲ್ಪ ಸನ್ಸೆಟ್ ಆವೊಂದುಂಡು, ಬಟ್ ನಂಗೆ ತೋಜ್ಜೆ ಇತ್ತಿನ ಬರ ಕಂಗದೆ ಕುತ್ತಾತನ. ಪೊಯ್ ಅಲ್ಪ ಜಾಮೀನು ಆತನ ತುಕ್ಕ ಅಲ್ಪ ತೂದು ಮಗ ನಡೆದ ಸ್ವಲ್ಪ ತೋಟ ತಿರ್ಗಾದು ಪೊಯ್. ಸೊ ಗೈಸ್, ದಾಲ ಬಣ್ಣ ದಾಲ ಬೇಜಾರು ಮಲ್ತು ನೋಡ್ಚಿ. ಈ ನಮಗೆ ದಾಲ ಕಂಟೆ ತಿಕ್ಕದಿ ತಿಕ್ಕದಿ ಬಣ್ಣ ಫುಲ್ ಬಿಸಿ ಇತ್ತ. ರಿತಿಗೆ ಹುಷಾರಿಜ್ಜಿ, ಬಿದೆ ಪೋಪ್ಲೆಗಿಜ್ಜಿ. ಬಿದೆ ಪೋಂಡ ರಿತಿಗೆ ಜ್ವರ ಜಾಸ್ತಿ ಆಪುಂಡು. ರಾಹುಲ್ನ ಪತ್ತಿಜ್ಜಿ, ರಾಹುಲ್ನ ಬಿಸಿ ಇಪ್ಪೊಡು ಬೇತೆ ಬೇಲಿಡುವ. ಯಾನ್ ಯಾನ್ಲ ಬೇತೆ ಬೇಲೆ ಬಿಸಿ ಇತ್ತೆ. ಸೊ ಇನಿ ಮೂಜನ್ಲ ಫುಲ್ ಬಿಸಿ ಇತ್ತ, ಲಾಗ್ ಮಲ್ಪರ ಆತಜಿ. ಸೊ ಇನ್ನಿತ್ತ ಆತ ಇಂಟ್ರೆಸ್ಟಿಂಗ್ ಲಾಗ್ ಅತ್ತು, ನಾರ್ಮಲ್ ಲಾಗ್ ಇನ್ನಿತ್ತ. ಸೊ ಬೇಜಾರು ಮಲ್ಪಡ್ಚಿ. ಬೊಕ್ಕ ತೂಕ ನೆಕ್ಸ್ಟ್ ಪ್ಲ್ಯಾನ್ ಮಲ್ದ ಅವು ಇತ್ತೆ ಪನ್ಪುಜಾನ್. ಸೊ ನಿಕ್ಲೆ ನೆಕ್ಸ್ಟ್ ಲಾಗ್ ಗೊತ್ತಾಪುಂಡು. ಸೊ ಸದ್ಯಕ್ಕೆ ಇನ್ನಿತ್ತೆ ಈತೆ ಪಂಡ ನೆಟ್ಟಿನ ತೋಟ ಒಂದು ತಿರುಗಿ ತೋಪ ನಿಕ್ಲೆಗೆ. ತೂಕ ನನ್ನ ದಾದ ಮಾತು ಉಂಡು ತೂವಾರ. ಸೊ ಗೈಸ್, ಜಾಮೂನ್ ತೂವರ ಬತ್ತಿತ್ತ. ಸೊ ನಮ್ಮನ ಮೋಸ್ಟ್ ಫೇವ್ರೇಟ್ ಜಾಂಬು ಮುಲ್ತ. ಸೊ ಆತ ನಾನು ತೂರ ಬತ್ತಿದ್ದ. ಸೊ ಆತಂದು ಮಲ್ಲ ಆತಜಿ ತೋಲಿ. ಈತ ಈತ ಎಲ್ಲಿ ಉಂಡು, ಬಟ್ ಒಂದು ಬಲ ಮಲ್ಲ ಹಾಪುಂಡು. ಸೊ ಏತ್ ಮಲ್ಲ ಹಾಪುಂಡು ರೀತಿಗೆ? ಅತ್ತದ ಮಲ್ಲ ಜಾಮ್ ಹಾಪುಂಡು. ಸೊ ಭಾರಿ ರುಚಿತ ಜಾಮುಂದು. ಕಸಿ ಆತಂದು, ಬಟ್ ಡಿಫ್ರೆಂಟ್ ಅದ. ಹಾಂ, ಮತ್ತು ರುಚಿಗೆ ನಾವು ಖುಷಿ ಅಮ್ಮಾರ. ಸೊ ಗೈಸ್, ನಲ್ಲ ಮುಟ್ಟ ಮುಟ್ಟ ಒಂಜಿ ತಿಂಗಳು ಉಂಟು ಜಾಮ್ ಮಲ್ಲ ಅವರ. ಸೊ ಜಾಮ್ ಮಲ್ಲ ಇವಾಗ ನಿಕ್ಲಿಗೆ ಎಂಚೆ ಒಂದು ತೋಪವ ನಂದು ತೋಟ ತಿರ್ಗೊಂದು ಬೈದ. ಬನ್ನಿ, ನಿಕ್ಲಿಗೆ ಒಂದು ತೋಟ ತೋಪವ. ಸೊ ಗೈಸ್, ರಿತಿಗೆ ನೆಟೆ ಬರ್ನಾಗ ಕೊಕ್ಕ ತೋಜಿದೆ. ನಿಕ್ಲಿಗೆ ಕೊಕ್ಕದ ಗುರ್ತಿಪ್ಪು. ಕೊಕ್ಕವ ಚಾಕ್ಲೇಟ್ ಅಲ್ಪ ನೆಟ್ಟು ಒಂದು ತೋಜಿನತಿ. ಅಲ್ಲಿ ಒಂದು ಮರ ಕೊಕ್ಕವದ. ಅವು ಬಾರಿ ಬಂಗುಂಟೆ ಅವೇನು ನುಂಗ ಅವಡು ಆಜೆ ಅವಡು ತಿಗಳಟ್ಟ ಮಾತ. ಗೈಸ್, ತೋಲಿ ಒಂದು ಕೊಕ್ಕವದ ಮರ. ನಮ್ಮ ಕೊಕ್ಕೋ ಅನ್ಪ, ಇಂಗ್ಲೀಷ್ ಕೊಕ್ಕೋ ಅನ್ಪೇರು. ಕೊಕ್ಕೋವ ಒಂದು ಕೊಕ್ಕೋವ ನೆತ್ತ ಇಪ್ಪುಂಡು. ಸೊ ಐತ ಅವಲೈದ ಬೀಜ ತಿನ್ರ ಆಪುಂಡು. ಬೊಕ್ಕ ಬೀಜದ ಸುತ್ತ ಲೇಯರ್ ತಿನ್ರ ಆಪುಂಡು. ಬೀಜನ ನುಂಗರ ಬಾರ್ದು ನೆಟ್ಟಿ ಚಾಕ್ಲೇಟ್ ಮಲ್ಪುಂಡು. ಸೊ ನಮ್ಮ ನಿಕ್ಲೆ ತೋಪ ಒಂಜಿ ದರ್ತ ಒಂಜಿ ದೆಪ್ಪು ಕದ ದಿಪ್ಪು ತುಲಿ. ರಿತಿಗೆ ರಿತಿಗೆ ಆಯ್ತು ಬಂಗಾರ ಒಂಜಿ ತುಲಿ. ಸೊ ಗೈಸ್, ಕೊಕ್ಕ ಬೈದೀನಿ. ಆಯ್ತು, ಪೋಯ್ ತೋಟದ ನಡು ಕುಲ್ತು ಕೊಕ್ಕ ದರ್ಪು ಬಲಿ. ರಿತಿಗೆ ಕೊಕ್ಕ ದರ್ದಿ ಇಂಚ ಇಪ್ಪುಂಡು. ಸೊ ಉಂದೆನ್ ತಿನ್ರ ಆಪುಂಡು ತುಲಿ ಉಂದುಂಡತಿ ಉಂದೆನ್ ತಿನ್ನರ ಆಪುಂಡು. ಸೊ ನೆತ್ತೊಲಿದ ಬೀಜನ್ ನುಂಗರ ಪಾಡುವೆರ್ ಚಾಕ್ಲೇಟ್ ಮಲ್ಪರ. ಸೊ ಇಂತು ಕೊಕ್ಕ ಕನದ. ಸೊ ತಿಂದಾದ್ ನಿಕ್ಲೆ ತಿಕ್ಕುವ. ಇತ್ತೆ ಕಂಡಾಗ ಪೋಂದುಲ್ಲ. ಸೊ ಮಿತ್ತು ತೋಟಡಿತ್ತ ಇತ್ತ ಸೀದಾ ನಮ್ಮನ ಕಂಡಾಗ ಪೋಂದುಲ್ಲ ತಿರ್ತು. ಸೊ ಒಂದು ಸೈಡ್ ದಕ್ಕ ತೋಟಾಡು ಫುಲ್ಲು ಅವೇ ಕಂಡಾಡು ತೋಟ ದೀತೀರು. ಬೊಕ್ಕೊಂದು ಸೈಡ್ ಖಾಲಿ ಉಂಟು. ಆ ಖಾಲಿ ಇತ್ತಿನ ಜಾಗಗ್ ಪೊಂಡ ಅಲ್ಪ ಎಡ್ಡೆ ವ್ಯೂ ತೋಜುಂಡು. ಸ್ವಲ್ಪ ಒಂಜಿ ವ್ಯೂ ತೋಪಾಗ ಫುಲ್ ಒಂಜಿ ಸರ್ಕಲ್ ಪಾಡ್ ಲಾಯ್ಕ್ ಅಲ್ಪ ಗೈಸ್ ಒಂದು ನೆಟ್ಟೆ ನೀರು ಪೂರ ಆಜಿ ನೆಟ್ ಒಂಜಿ ನಾಲ್ ರಿಂಗ್ ರಿಂಗ್ ನೀರು ಉಂಡ. ಗೈಸ್, ನಮ್ಮನ್ನ ಮಿತ್ತು ಅಲ್ಪ ಪೂರ ನೀರು ಪೂರ ಆಜಿದಿಂಡ್ರಿ. ಈ ನೆಟ್ನಂತೆ ನೀರುಂಡು ಪಂಡ ಒಂದು ಡೌನ್ ಉಂಡತಿ ಗುವೆಲ್. ಅಂಚ ನೆಟ್ಟೊಂದು ನೀರುಂಡು, ಬಾಕಿ ಪೂರ ನೀರು ಆಜಿದ್ದು ಅವಶ್ಯ ಆಲಾತೀನಿ. ಸ್ವಲ್ಪ ನಿಗ್ಲಿ ಓಪನ್ ಓಪನ್ ತೋಜೊಂದು ಇಪ್ಪಿ ತಡೆ ಪೋಪ ಅಲ್ಪ ಪೋದು ನಿಗ್ಲಿ ವ್ಯೂ ತೋಪ ಅದ್ರ ಲಾಯ್ಕ್ ತೋಜು ನಡೆ ಪೋಯಿ ರೀತಿ. Gone somewhere and dyed my hair. Now wanna be alone. It's much to bear and you don't care, and I won't play alone. I got you in my sight. I keep all the words you said to me. I get you, get you, get you, get you on your knees. Rewrite all the things you said that I should be. I'll get you, get you, get you. Now you beg me, please. Hey. Now I stay away. You were never meant to save me. Now I stay away. I don't hear you say you're sorry. Hate I even loved you. Hate I fell in love with you. Hate I even loved you. Hate I kinda fell in love with you. Hate I even loved you. Hate I fell in love with you. Hate I even so guys, full ಕತ್ತಲೆ ಆತನ ತೂಲಿ ನಿಕುಲು. ಗಂಟೆ 7:09. ಸೊ ನಮ್ಮೊಂಜಿ time ಲ್ಯಾಪ್ಸ್ದ video ಮಲ್ದ. So ನಿಕ್ಲಿಗೆ ಇಷ್ಟ ಆದಿಪ್ಪು ಎನ್ನುವೆ. ಸೊ ನಿಕ್ಲಿಗೆ ಇಷ್ಟ ಆದಿತ್ತಿನ ವಿಡಿಯೋಗೆ ಲೈಕ್ ಮಲ್ಪಲಿ. ಅಂಚ ನಿಕುಲು ನಮ್ಮ ಚಾನಲ್ ಪೊಸದ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲಿ. ಸೊ ಇನ್ನಿತ ಈ ಲಾಗ್ ದಾಲ ಸ್ಪೆಷಲ್ ಇಜ್ಜಿ. ಸಿಂಪಲ್ ಒಂಜಿ ನೆಟ್ಟಿನ ತೋಟದ ವ್ಯೂ ಮಾತ್ ತೋಪಾದ. ಸೊ ಇನ್ನು ಬಿಸಿ ಇತ್ತನ ಕಾರಣ ಲಾಗ್ ದಲ್ಲ ಮಲ್ದುಜ. ಸೊ ನೆಕ್ಸ್ಟ್ ಇಂಟ್ರೆ ಎಡೆಡ್ ಇಂಟ್ರೆಸ್ಟಿಂಗ್ ಲಾಗ್ಸ್ ಬರೋದುಂಡು. So thank you so much watching. Take care and bye bye.